My YouTube channel ಏರ್ ಮದೇನೆ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಪ್ಲೀಸ್ ಪ್ಲೀಸ್ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬರ್ಸ ಬರೋದುಂಡು, ಸೊ ಅಂಚ ಮಸ್ತ್ ಎಕ್ಸೈಟ್ ಆದಿಲ್ಲ. ಬರ್ಸಗುಂದೇ ಮಸ್ತ್ ದಿನೋದಿಂಚಿ ಕಾತೊಂದಿತ್ತ, ಏಪ ಬರ್ಸ ಬರ್ಪುಂಡು, ಏಪ ಬರ್ಸ ಬರ್ಪುಂಡು ಬಂದು. ಸೊ ಫೈನಲಿ ಬರ್ಸ ಬರ್ತದೆ. ಕೋಡೆ ನೈಟ್ ಬತ್ತಿತ್ತನಿಗೆ, ಬಟ್ ಆತದಾಲ ಬತ್ತಿತ್ತಿಜಿ ತೋಜಡೆ ಬಣ್ಣ ನೆಲ ಪೂರ ಆತದಾಲ ಚಂಡಿ ಆದಿತ್ತಿಜಿ, ಒಂಚೂರು ಚೂರು ಬರ್ಸ ಬತ್ತಿತ್ತಂಡ. ಇತ್ತೆ ಮಸ್ತ್ ಬರ್ಸ ಬರೋದುಂಡು. ವಾ, ನನ್ನ ಫುಲ್ಲು ಒಂಥರ ಕೋಲ್ಡು ಇತ್ತೆ ಸೆಕೆಟು. ಅಬ್ಬಾ ದೇವ, ಕಾಡಿತ್ತಿಜಿ ಬರ್ಸ, ಇತ್ತೆ ಬರ್ಸ ಶುರುವಾಂಡು. ಸೊ ಮಸ್ತ್ ಖುಷಿ ಆವೊಂದುಂಡು ಬರ್ಸ ಬರ್ತದೆ. ಬರ್ಸಗೋಸ್ಕರ ಕಾತೊಂತ. ಕೆಲವು ಸೆಕೆಟ್ ಪೂರ ಮಸ್ತ್ ಜೋಕುಲೆಗ್ ಪೂರ ಪ್ರಾಬ್ಲಮ್ ಆವೊಂದಿತ್ತಂಡು, ಸೆಕೆ ಪೂರ ಬರ್ತದೆ. ಇತ್ತೆ ಬರ್ಸ ಬರ್ತದೆ. ಸೊ ಮಸ್ತ್ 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 ಖುಷಿ ಆವೊಂದುಂಡು. ಒಂದು ಫಸ್ಟ್ ವರ್ಷ, ಲಾಸ್ಟ್ ಟೈಮ್ ಅವರ ಬತ್ತಿತ್ತಂಡು, ಬಟ್ ಅವು ತೂವಾರೆ ತಿಕ್ಕಿಜಿ, ನೈಟ್ ಬತ್ತು ಪೋದಿತ್ತಂಡು. ಇತ್ತೆ ತೂವೊಂದುಲ್ಲ ವರ್ಷ. ಓ, ಸೊ ನಿಕ್ಲೆ ಫಸ್ಟ್ ಆಯ್ತದೆ. ತೂಯರತ್ತೆ ಬರ್ಸ. ಇತ್ತೆ ನನ್ನ ಪೋರ್ ಇತ್ತಂಡು, ಇನ್ನೊಂಜಿ ಬರ್ತಡೇ ಇತ್ತಂಡು. ಸೊ ಇತ್ತೆ ದಾದ ಗೊತ್ತಿಜ್ಜಿ, ಬರ್ಸ ಕಮ್ಮಿ ಆಯ್ಬೊಕ್ಕ ಪಿದಾಡೋಡು. ಯಾನಿಕ್ಲೆಗ್ ಬರ್ಸ ಕಮ್ಮಿ ಅಂಡ ಪೋಪುಂಡ, ಯಾನಿಕ್ಲೆ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದು ಪೋಪೆ. ಬಾಯ್. ಹಾಯ್, ಫೈನಲಿ ರೆಡಿ ಆಯ. ಬರ್ಸ ಪೂರ ಕಮ್ಮಿ ಆಂಡ್. ಸೊ ಇತ್ತೆ ಪಿದಾಡ್ನಿ. ಪಪ್ಪ ಅವ್ಲು ಕನಕ್ ಮಲ್ತೊಂದುಲ್ಲೆರ್. ಇತ್ತೆ ನನ್ನ ಪಿದಾಡ್ನು ಒಂದು ಬರ್ಸ ಪೂರ ಕಮ್ಮಿ ಆಂಡತೆ. ಸೊ ಇತ್ತೆ ಪೋಯಿಂದೆ ನನ್ನ ಕೂಡ ಬರೋದು, ಬೇಗ ಪೋದು ಮುಟ್ಟೋಡು. ಮೊನ್ನೆ ಲಾಸ್ಟ್ ಟೈಮ್ ಮೊರಣಿ ಸಂಡೆ ಪೋದಿತ್ತ. ಇನಿ ಬಾಲೆದ ಬರ್ತಡೆ. ಸೊ ಪಿದಾಡ್ಕ, ಬಾಯ್. ಅವ್ಲು ಪೋ ತಿಕ್ಕು ನಿಕ್ಲೆಗೆ. ಫೈನಲಿ ಬತ್ತೆ ಎಂಕುಲು ಇಲ್ಲಗ್. ಅಮ್ಮನ ಮೆಗ್ದಿಲ ದುಂಪೋಯೆರ್ ಎಂಚ ನನ ಪೋವೊಂದುಲ್ಲೆ. ಫೈನಲಿ ಈಡೆಗ್ ರೀಚ್ ಆಯ ಫ್ರೆಂಡ್ಸ್. ಬಾಲೆ ಆಯನ ಪಪ್ಪನ ಇಲ್ಲಕ್ ಪೋತೆರ್. ಅವ್ಲು ಕೇಕ್ ಸೆಲೆಬ್ರೇಷನ್ ಮಲ್ಪೆರ್, ಕೇಕ್ ಕಟ್ಟಿಂಗ್ನ. ಸೊ ಮೂಲು ಆಂಟಿ ಉಲ್ಲೆರ್. ಆಂಟಿ ನೈಟ್ ಒಣಸುಗ್ ರೆಡಿ ಮಲ್ತೊಂದುಲ್ಲೆರ್. ಇತ್ತೆ ಬತ್ತೀನಿ, ಸಾಕಾಂಡ್. ಗಾಡಿಡ್ ಬನ್ನಗ ದೊಂಬು ಮಸ್ತ್ ಇತ್ತುಂಡು. ಕಾಂಡೆ ಬರ್ಸ ಬತ್ತಿತ್ತನತೆ, ಬರ್ಸ ಬೈದುನಂದೇ ಗೊತ್ತಾವೊಂದಿಜ್ಜಿ. ಏನ ಪನ್ಪೆರ್, ಫುಲ್ ಪಂಡ ಫುಲ್ಲು ದೊಂಬು ತುಲೆ. ಉಂದು ಬರ್ಸ ಬೈದಿಲ್ಲ ಉಂಡೆ. ಸರಿ, ನಿಕ್ಲೆ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಬಾಯ್. ನನ ಇತ್ತೆ ಒಣಸ್ ಮಲ್ಪುನು. ಒಣಸ್ಗ್ ಬೂತಾಯಿ ಫ್ರೈ ಮಲ್ದೆರ್, ಬೊಕ್ಕ ಬಟಾಟೆ ಎಲ್ಲ ಒಟ್ಟಣಿಲ, ಬೊಕ್ಕ ಅಂಚನೆ ಬೀಟ್ರೋಟ್ ಲ ಮಲ್ದೆರ್. ಮಾತ ಕುಲ್ದು ಒಣಸ್ ಮಲ್ತೊಂದುಲ್ಲ. ನೆನ್ನ ಮೆಗ್ದಿಗ್ ಕೂಲಿ ಬೇನೆ, ಅಂಚೆ ಒಣಸ್ ಮಲ್ಪರೆ ಆಪುಜಿ. ಮೋನೆ ಫುಲ್ ಬಾದುಂಡು ತೂಲೆ. ಫುಲ್ ವೆದರ್ ತುಲೆ. ಇತ್ತೆ ಅಂತ ನೆಟ ಮಸ್ತ್ ಗಾಳಿ ಬರ್ಪುಂಡು, ಶೋಕ್ ಆಪುಂಡು. ಎಡ್ಡೆ ಮಸ್ತ್ ತಾರೆ ಆ ಮುಲ್ಪ ತುಲೆ, ಫುಲ್ ತಾರೆ ತಾಯಿ ಪೂರ ಉಂಡು, ಗಾಳಿ ಪೂರ ಲಾಯ್ಕ್ ಬರ್ಪುಂಡು. ತೋರಾತೆ ನನ್ನ ಡಯಟ್ ಶುರು ಮಲ್ಪೊಡು ಅಪ್ಪುಣ ಅಂದ್. ಇತ್ತೆ ಡಯಟ್ ಬುಡ್ದು ಮಸ್ತ್ ಸುಮಾರು ದಿನ ಆಂಡ್. ನನ ಕೂಡ ಡಯಟ್ ಸ್ಟಾರ್ಟ್ ಮಲ್ಪೊಡು. ದಿನ ಕೂಡ ಅದು ತೋರಪ್ಪೆ ಮಸ್ತ್ ದುಂಬು ಮಸ್ತ್ ತೋರತ್ತೆ. ಆಯ್ ಬೊಕ್ಕ ಡಯಟ್ ಶುರು ಮಲ್ತಿ ಬೊಕ್ಕ ಚೂರು ಸಪ್ಪುರ 14 ಕೆಜಿ ಲಾಸ್ ಆಯ್, ವೇಟ್ ಲಾಸ್. ಸೊ ಇತ್ತೆ ಕೂಡ 3 ಕೆಜಿ ವೇಟ್ ಜಾಸ್ತಿ ಆಯೆ. ಓ, ನಾನು ಒಂಜಿ 2-3 ವೀಕ್ ಡಯಟ್ ಮಲ್ಪೊಡು ಆಪುಂಡು. ತುಲೆ, ಫುಲ್ ಫೇಸ್ ಫುಲ್ ಗುಂಡು ಗುಂಡಾತನ್. ಬಯ್ಯ ಪೊರ್ತು ನೇಚರ್ ದೊಟ್ಟುಗು ಚಾ ಪರ್ರೆ ಏತ್ ಖುಷಿ ಆಪುಂಡತೆ. ಬಾಲೆ ನನಲ ಬೈಜಿ. ಬಾಲೆ ಬತ್ತಿ ಬೊಕ್ಕ ಯಾನ್ ಮೀಟ್ ಮಲ್ಪಾವೆ. Okay friends ಬತ್ತೇರು finally Bapu ಬತ್ತೇನೆ ಎಂಕಲ್ನ ಎನಿಕ್ಲೆ ತೋಷ್ಪಾವೆ. Wish happy birthday. Thank you Manu. Thank you. ಮಾತೇರೆ hi ಮಬ್ಲೆ. Hi ಎಂಚಲ್ಲರು ಸಂಡೆ ದಾದ ತಿಂಡಿ ಬೊಕ ದಾನಿ ಬೇಜಾರುಲ್ಲರು ಈ ದಾಯಕ್ ಬೇಜಾರುಲ್ಲ ಅಂದು ಅಕಡಕ್ಕೆ ಏನತ್ತು ಈ ಅಕ್ಕಳಕ್ಕೆ ಏನತ್ತು ಎರಡು ಯಾನ್ಗೇನಿ ದಾನಿ ಬೇಜಾರುಲ್ಲಾರ ಅಂದು ತೆಲಿಕೆನೆ ಪಂಡ ಎನ್ನ ಇನಿ birthday Manu. Happy birthday. ಹಾ ಹ್ಯಾಪಿ ಬರ್ತ್ಡೇ ಎಂಕ್ ವಿಶ್ ಮಲ್ಪಲೆ ಬನ್ ಎಂಕ್ ವಿಶ್ ಮಲ್ಪಲೆ ಪ್ಲೀಸ್ ಎಂಕ್ ವಿಶ್ ಮಲ್ಪಲೆ ಬನ್. ಪ್ಲೀಸ್. ಆ ಎಂಕ್ ಎಂಕ್ ಪನ ವಿಶ್ ಇಂಗ್ಲಿಷ್. ಮಪ್ಪುಲೆ. ಮಪ್ಪ. ಮಪ್ಪು ಅತ್ ಮಲ್ಪುಲೆ. ಮಲ್ಪುಲೆ ಪನ. ಆ ತೌತುಲ ಮಲ್ಪುಲೆ. ಮಪ್ಪ. ಮಪ್ಪ ಅತ್ ಮಲ್ಪುಲೆ ಬಲ್ಲೆ. ಮಪ್ಪ. ಆ ತೆರೆ ಬರ್ಪುಜಿ ನಲ್ಲದ ಪ್ಲೀಸ್ ಎಂಕ್ ವಿಶ್ ಮಪ್ಪುಲೆ. ಪ್ಲೀಸ್ ಎಂಕ್ ವಿಶ್ ಮಪ್ಪ. ಮಲ್ಪು ಪ್ಲೀಸ್ ಪ್ಲೀಸ್ ಮಲ್ಪು ಪ್ಲೀಸ್ ಪ್ಲೀಸ್ ಬೊಕ್ಕ ಪ್ಲೀಸ್ ಎನ್ನ ಸಬ್ಸ್ಕ್ರೈಬರ್ ಏರ್ ಪೂರ subscribe please wish ಮಪ್ಪುಲೆ. ದಾಲ ಪಾತೇರ್ ಆತ ದಾಲ ಪಾತೇರು ಉಂತು ದಾಲ ಪಾತೇರ್. ಎಂಕ್ ವಿಶ್ ಮಪ್ಪ birthday cake ತಿಂದೆ. ಎಂಕ್ ವಿಶ್ ಮಲ್ಪುಲೆ happy birthday cake ತಿಂಡಿಗೆ. ಓಕೆ ಮೊಕುಲು ಅವ್ರು ಕೇಕ್ ಕಟ್ ಮಲ್ತ್ ಬತ್ತೇರ್ ಜೆತ್ತಿತ್ತೆ ಯಾನ್ ಬತ್ತ್ ಲಕ್ಕಯೆ ಲಕ್ಕು ನಾನ ನಕ್ಕು ನಾನ ಅವನಂದು ಲಾಲ ಪಂಚಿನ ಲಾಲ ಪನ್ಲೆಗೆ ಲಾಲ. ನಾಲ. ಲಾಲ. ನಾಲ. ಲಾಲ. ನಾಲ. ಲಾಲ ಪಂತ ಪನ್ಪಿನ್ ಪನ್ಪಿನ್ ನಾನ ಈಗ ನಲ್ಲ ಉಚ್ಚಾರ ಕರೆಕ್ಟ್ ಬರ್ಪುಜಿ. ಸೊ ಏನ ಪುದರ್ ಲಾವಣ್ಯ ಇಲ್ಲಲ್ಲಿ ಲಾಲ ಪಂದ್ ಶಾರ್ಟ್ ಕಟ್ ಅದು. ಸೊ ವಾ ಜೋಕ್ಲೆಗ್ಲ ಲಾಲ ಪಂಡೆ ಬರ್ಪುಜಿ ನಾನ ಮಲ್ತ್ ಪಾಡುವೆರ್ ನಾನು. ಅಲ್ಲ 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 ಉಪದ್ರ ತುಲ ಒಂದು ಏರ್ ಬಾಬಾ ಒಂದು ಏರು ಅಚ್ಚಕ್ಕ ಬರ್ಪುಂಡು ಬಯ್ಯಕ್ ಅಶಿನಕ್ಕ ಬರ್ಪೇರ್ಗೆ. ಹಾ ಸೊ ಸೊ ಏನ ತಿಂದಾರು ಕೊಕ್ಕ ತಿಂದಾರಾ ಹೆಂಗಿಜ್ಜ? ಒಂದು. ಓಂಡು ಓಂಡು ಎಂಕೊಂಡು ಕೊಕ್ಕ ಒಂದೇನ ಬೈಕ್ದ ಹಾಯ್ ಆ ಪಲ್ಲೆ ಮತ್ತೆ ಹಾಯ್. ಹಾ ಹಾಯ್. ಹಾಯ್. ಆತೇನಾ? ಹಾಯ್ ಅತ್ತೆ. ಹ್ಮ್ ಅತ್ತತ್ತು ಅವು ಒತ್ತುರ್ಚಿ ಅವು ಒತ್ತುರ್ಚಿ ಬಂದಾಪುಂಡು. ಓಕೆ. ಅತ್ತೆ. ಎಂಕ್ ಏನ ಪನ ಉಂತು ಅವು ಬುಡು ಈ ಪನು ಎನ್ನ ವೀಡಿಯೋಸ್ ಪೂರ ತೂಲೆ. ಶುಡಾ. ತೂಲಾ ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಎಂಕ್ ಸಪ ಮಪ್ಪ ಪ್ಲೀಸ್. ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್. Please. Please. Please please ಪನ್. ಸಾರಿ. ಸಾರಿ. ಸಾರಿ ಸಾರಿ ದೇಗ್ ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ ನಾನಕ್ಕ ಸಪೋರ್ಟ್ ಮಲ್ಪುಲೆ ಪನ್. ನಾನು ಸಪ ಮಪ್ಪ. ಹಾ ಎನ್ನ ವೀಡಿಯೋ ತೂಲೆ ಪನ್ ಯಾನ್ ಬ್ಲಾಗ್ ಮಲ್ಪೇತಾ ಅವೆನ್ ಪೂರ ತೂಲೆ. ಉಂಟು ಉಂಟು. ಹಾ ಉಂಟು ಉಂಟು ಒಂದು ಪೋಯೆ. ಓಕೆ ಗೈಸ್ ಯಾನ್ ನಿಕ್ಲೆಗ್ ಬೊಕ್ಕ ಏನ್ ಅಕ್ಕ ಬರ್ಪಲ್ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮನ್ಪೆ ದಾದೆ ಏರೆಲ್ಲ ಎತ್ತು ಬರ್ತೀನಿ. ಹಾ ಬೊಕ್ಕ ಕೊಡ್ತೀನಿ ಬಲ ಬಲ ನಾ ಕೂಲಿ ತೆಚ್ಪಾಗ ಜಸ್ಟ್ ಕುಲ್ಲು ಐತೆ ಬಂದ ಆಮೇಲೆ ಎನ್ನ ಮೆಗ್ದಿನ್ಲೆ ಸಹ ಬರ್ತೀನಿ ಕೋಡೆ ಮಲೆ ಕೂಲಿಗೆ ಇದೆ ತುಲೆ ಅಲ್ಲ ಮುಸುಂಟಾತೀನಿ ತುಲೆ ಮಂಗಲಕ್ಕ ಬಾತ್ ಪೋತುಂಡು ಅವು ಕಡೆ ಕೂಲಿ ದೆಪ್ಪರೆ ಮಸ್ತ್ ಬಂಗಾಣಿಗೆ ಅವು ಪಣ್ ಏನನ್ಪೇರು ಕಡೆ ಕೂಲಿ ಜೈದಂಗೆ ಅಂಚಾದ್ ಡಾಕ್ಟರ್ ಸ್ಪೆಷಲಿಸ್ಟ್ ಬತ್ತ್ ಗೆತ್ತೇರು ಒಂಜಿ ಕೂಲಿಗ್ ಏತಾತುಂದೆ ಒಂಜಿ ಕೂಲಿ ದೆಪ್ಪರೆ 3000 ರೂಪಾಯಿ ಆತನ್ಗೆ ಬೊಕ್ಕ ಲಾಸ್ಟ್ ಒಂಜಿ ಸ್ಟಿಚ್ ಪಾಡ್ದೇರ್ಗೆ ಕೂಲಿಗ್ ಒಂಜಿ ವಾರ ಸ್ಟಿಚ್ ಪಾಡೋಡ್ಗೆ ಎಂಚ ಆತ ಅವು ಸ್ಟಿಚ್ ಪಾಡ್ದೇರ್ಗೆ ದಾಲ ತಿಂದ್ರೆ ಸೊ ಅಲೆ ಬಾತ್ ಗೊತ್ತು ಯಾನ್ ಕಾಣೆ ಬಾಯ್ದ ಈ ಇತ್ತೆ ಬತ್ತಿನತ ಎಂಕಿಜ್ಜ ಏ ಓಕೆ ಬಾಯ್ ಬೊಕ್ಕ ಆಚಿನಕ ಬತ್ತಿ ಬೊಕ್ಕ ಕಂಟಿನ್ಯೂ ಮಲ್ಪ ಮಲ್ಲೆ ಬಾಯ್ ಅಚಿನಕ ಬತ್ತಿ ಬೊಕ್ಕ ಅಚ್ಚಕ ಬತ್ತಿ ಬೊಕ್ಕ ವಿಡಿಯೋ ಮೊಪ್ಪೆ ಮಲ್ಲೆ ಓಕೆ ಬಾಯ್ ನಿಕ್ಲೆಗೆ ಬೊಕ್ಕ ತಿಕ್ವೆ ಕಬಾಬ್ ಫ್ರೈ ಕಬಾಬ್ ಮಲ್ಪೆ ಬಿಚ್ಚಿದ್ದಿ ಕಬಾಬು you juice ತರ್ಕೊಂಡೆ ಕಬಾಬ್ದ ಪುಡಿ ಪಾಡ್ದು ಮತ್ತೆ ತೆತ್ತಿ ಪಾಡ್ದ ಆಮೇಲೆ ಝೂಮ್ ಹಾಕ್ಸು. ಇನ್ನೆಲ್ಲ ಝೂಮ್ ಮಾಡ್ಬೋದು. ಅವು ಸ್ಟಿಕ್ ಬತ್ತಂಬಲ್ಲ ಇದೆಲ್ಲ. ಚುಪ್ಪಂದು ಚುಪ್ಪ. ಓ ಸುಕ್ಕೊಂಡು ಒಂದಾದ ಬಾಬಾ. ಕಬಾಬ್ ಮಾಡ್ತಾರೆ. ಕುಡಂಜಿ ಕುಡಂಜಿ ತೆತ್ತಿ ಪಾಡೋಣ ಅಪ್ಪು ತೆತ್ತಿ ಆಂಟಿ. ಉಪ್ಪು ತೂಲೆ ಆಂಟಿ. ಶುಂಠಿ ಬೆಳ್ಳುಳ್ಳಿ ಟೇಸ್ಟ್ ಪಾಡ್ದ. ಆಯ್ತಲ್ಲ ಆಯ್ತಲ್ಲ. ಒಂಚೂರು ಕಾರ್ನ್ಫ್ಲವರ್ ಪಾಡ್ದ, ಜಾಸ್ತಿ ಕೊಚ್ಚಿ ಚೂರು ಪಾಡ್ದ. ಈ ತಂದು ತತ್ ಮಲ್ತೊಂಡೆ. ನೆಕ್ಸ್ಟ್ ಇತ್ತೆ ಸುಕ್ಕ ಕಬಾಬು ಪೀಸಸ್ ಚಿಕನ್ ಪಾಡ್ವೆ. ಬಾಯ್. ಶೋನಿ. ನಾ ಜಪ್ಪು ಬೈ ನಾಡ ಜಪ್ಪು ಬೈ ಮಾನೋ ಜಪ್ಪು. ಜಿತ್ತಾಡ. ಮಕ್ಕ ಪ್ಲೇಟ್ ಮಾಡಿ. ಆಮೇಲೆ ನಾರಕ್ಕ ಏ. ಪುಲೆ ಈ ಅದಕ್ಕೆ ಸುಕ್ಕ ಪೂರ ಲಾಲ್ ಪತ್ತು ನೀನು ಒಂಜಿ ಅರ್ಧ ಗಂಟೆ ಒಂಜಿ ಗಂಟೆ ಬುಡ್ದು ಬೊಕ್ಕ ಫ್ರೈ ಮಲ್ಪುಕ. నేను ಇಂಚ ತಿಂಡಲ ಓಕೆ, ಫ್ರಿಜ್ ತಿಂಡಲ ಬೇಗ ಒಂದು ಲಾಯ್ಕ್ ಹಾಕೊಂಡು ಫ್ರಿಜ್ ತಿಂಡಲ ಟೇಸ್ಟ್ ಲಾಯ್ಕ್ ಬರ್ಪು. ಮಮ್ಮಿ ಬೇರೆ. ಅಲ್ಲೇ ಫೈನಲಿ ಬತ್ತಲು ಆಮೇಲೆ ಕಾತ್ಗುಲ್ದಿತ್ತ ಬತ್ತದಿತ್ತ ಬಯ್ಯದೊಂಜಿ ಕಷಾಯ ಅಂಡ್ ಕಷಾಯ ಬರೋಂದಲ್ಲ ತುಲೆ ಬತ್ತದ ದೇರ್ರೆ ಗುಲ್ ಬತ್ತ ಬತ್ತ ದೇರ್ರೆ ಗುಲ್ದಲು. ಈ ಕಾಣೆ ದೇರು ಒಂದಿಷ್ಟು ಜನ. ಬೇಲೆ ಮಲ್ತೊಂದಿತ್ತೆ. ನಾನು ಇಟ್ಟೆ ಬತ್ತಿದ್ದೆ. ಹಾಯ್ ಗೈಸ್, ಚಾ ಬರಿಯರಿ. ಒಂದು ಕಷಾಯ. ಕಷಾಯ ಬರಿಯರಿ. ಕೇಳಿ ಕೇಳ. ಬರ್ಸೊಂಡಲ್ಪ ಮೂಲ್ವಾ ಬರ್ಸ ಗುಡುಗು ತೆಡಿಲು ಮಸ್ತ್ ಬರೋದುಂಡು ನೆಟ್. ತುಲೆ ಓಲ್ ಬರ್ಸುವ. ಸಾರಿ ಸಾರಿ, ಮೂಲು ಮಿಂಚಿ ತಕ್ಕೊಂದುಂಡು ಅಲ್ಲ, ಬರ್ಸ ಬರ್ಸ ಬರೋದುಂಡು ಮೂಲು ಮಸ್ತ್ ಮಸ್ತ್ ಬರ್ಸ. ಜಸ್ಟ್ ಎಕಡೆ ಒಂಚೂರು ಪನಿ ಪನಿ ಬತ್ತನ ಬೊಕ ಫೋನ್ ಬರ್ಸ ಒಂದು. ಮಸ್ತ್ ಬೇದಿನ ತುಲೆ. ಕಾಣೆ ಬತ್ತು ಪೋತುಂಡು. ಓಕೆ, ಬತ್ತಲು ನನ್ನ ಕಾಫಿ ಬರಂದಲ್ಲ ಬೊಕ್ಕ ನಿಕ್ಲೆ ಕೇಕ್ ಕಟ್ ಮಲ್ಪನಾಗ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಬಾಯ್ ಬಾಯ್. ಬಾಯ್. ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ. మన్ను మధ్యలో ఉంటులే. ఉంటులే. ಕತ್ತಕಲ ಪುಲ್ಲಿ ಹಾಕೊಂಡು. To you. Happy birthday to you. Happy birthday, dear Murray. Happy birthday to you. May God bless you. ये ले, कभी ये बट ये ले किरण। ಒಣಸುಗ್ ಬಿರಿಯಾನಿ ಬೊಕ ಕಬಾಬು ಬೊಕ ಸುಕ್ಕ ಇತ್ತಂಡ್. ಅಂಚನೆ ಒಣಸುಗ್ ರೈಸ್ ಐ ಬೊಕ ದಾಲ್ ಪೂರ ಇತ್ತಂಡ್, ಪಾಯ್ಸ ಪೂರ. ಎಂಕ್ಲೆಗ್ ನೆಟ್ಟೆ ಬಂದು ಫುಲ್ ಆದಿತ್ತಂಡ್. ಓಕೆ ಗೈಸ್, ಯಾನ್ ಉಂದು ವ್ಲಾಗ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ಉಂದು ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ. ಪ್ಲೀಸ್ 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 ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪುಲೆ. Thank you so much watching. Bye.